ಕೇನ್ ಕಾಣಲತ್ತಿಲ್ಲ ಬರ್ತೀನಿ ಕಿನ್ನಿಲ್ಲ ಹತ್ರ ಕಿನ್ನಿಲೆಲ್ಲ ತಂದು ಬರ್ತೀರಿ ಏತು ಮಲ್ಲ ಆತ ಕೋರಿದ ಕಿನ್ನಿದೆಲ್ಲ ಕಣ್ಣ ತೂಜುವ ಭಾರಿ ಪಾಡಿಯ ಮತ್ತೆ ತಿನ್ಪುಂತಲಿ ಬಾಯಿರ್ಲ ತಿನ್ನೊಂದಿಲ್ಲ ಅಪ್ಪೆನ ಐಕ್ಲೆ ಕೆಕ್ಕಿಲ್ಡು ಸುವೀಚಿಯಾ ಕೆಕ್ಕಿಲ್ಡು ಸುವೀಜಲ್ಲ ಅಂದು ಮೊರಾನೆರ ಬತ್ತಿತ್ತು ಎಲ್ಲ ಕಿನ್ನಿಲಿಪ್ಪುನ ಗೊರ ಬತ್ತಿತ್ತ ಅಂಚ ಪೋತನ ಐಕ್ಲು ಬತ್ತಿತ್ತು ಜನಿಯ ಬತ್ತನ ఐక్లతల అందా బీలో నుంచి ఇంచ మల్పుంతుల ఐక్ల క్యారేజ్ ಯಾವ ನಿಕ್ಲಗಿಯಾವ ತಿಂದನೆ ಯಾವ ಅವಳು ತಿಲ್ಲ ಅಮ್ಮ ತಿನ್ಪುನ ಯಾನಿ ಕತ್ತಲೆಗ್ ಒಂಜಿ ಕುಕ್ಕುದ ಚಟ್ನಿ ಮಲ್ಪುಗ ಪಂದ್ ರೆಡಿ ಮಲ್ತೆ ಒಂಜಿ ಕುಕ್ಕುದ ತಂದೆ ಕುಕ್ಕುದ ಚಟ್ನಿ ಪಂಡ ಇಂಚ ಒಂಥರ ಪೊಡಿ ಪೊಡಿ ಮಲ್ಪುವೆರ ತಂಚ ಮಲ್ಪುಗ ಪಂದ್ ಒಂಜಿ ಕುಕ್ಕುನ ಇಂಚ ಸಣ್ಣ ಸಣ್ಣ ಕಟ್ ಮಲ್ತು ದೀವಂದೆ ಬೊಕ್ಕ ಒಂಜಿ ಮೂಜಿ ಕಾಯಿ ಮುಂಜಿ ಬೊಕ್ಕ ಒಂತೆ ತಾರಾಯಿ ಬೊಕ್ಕ ಒಂತೆ ಉಪ್ಪು ಬೋಡು ಮತ್ತು ಫಸ್ಟಿಗೆ ಕುಕ್ಕುನು ಒಂಚೂರು ಗ್ರೈಂಡ್ ಮಲ್ಪುಗ ಪಾಡ್ದೆ ಪಂಡವು ನಮ್ಮ ನೀರು ಪಾಡುಜ ಅಂಚನೆ ಚಟ್ನಿ ಮಲ್ಪುಗ ಪಂದು ನೀರು ಪಾಡಂದೆ ಅಪ್ಪಾಗ ಅವು ಸಣ್ಣ ಆಪುಜಿ ಪಕ್ಕ ಅದಕ್ಕೆ ಫಸ್ಟಿಗೆ ಕುಕ್ಕುನು ಒಂಚೂರು ಪೊಡಿ ತಲೆಕ ಮಲ್ತೊಂಡ ಅಂತ ಗ್ರೈಂಡ್ ಮಲ್ಪುಗ ಫಸ್ಟ್ ಇತ್ತಿತ್ತುಲು ಇಂಚ ಈತ್ ಪೊಡಿ ಮಲ್ತು ಬತ್ತೆ ಈತಾಂಡೆ ನಾನು ನೆಕ್ ಕಾಯಿ ಮುಂಚಿ ಪಾಡ್ಗ ಕಾಯಿ ಮುಂಚಿ ಒಂದು ಇಲ್ಲಡೆ ಆತನ ಅಮ್ಮನ ಗಿಡಟ್ಟ ಆತನ ಕಟ್ ಮಲ್ತದೆ ಪಾಡೋನ್ಗ ಒಂದು ಕಾರೆಜ್ಜಿ ಆತು ಅಂಚ ಮೂಜಿ ಪಾಡಿಯ ಬೊಕ್ಕ ತಾರ ಇಲ್ಲ ಪಾಡ್ಗ ಜೋಕಾಪ್ ನಿಂಚ ಮಲ್ತಿಂಡ ಕಜಿಪು ಮಲ್ತದೆ ಒಂದೊಂಜಿ ಸೈಡ್ ಡಿಪ್ಪಡ್ ಬಂದು ಚಟ್ನಿ ಮಲ್ಪುನ ಮಕ್ಕಳ ನೆಕ್ ನುಂಗಿಯಲ್ ಮೀನು ಪಾಡ್ದು ಅಂಚ ನುಂಗಿಯಲ್ ಮೀನು ಪಾಡಂಡಲ್ಲ ಜೋಕಾಪ್ನಿ ಆ ನುಂಗಿಯಲ್ ಮೀನು ಪಾಡುಜಿ ರುಚಿಗೆ ಬೋಡಿತ್ತು ನಾವು ತಿತ್ತು ಉಪ್ಪು ಪಾಡ್ಗ ಜೀತಿಯ ಉಪ್ಪು ಮುಖ ಬೋಡಂಡ ಪಾಡೋನಲ್ಲಿ ಮತ್ತು ನೀರು ಪಾಡ್ನ ಬಡ್ಚಿ ಇಡೆಗೆ ಗ್ರೈಂಡ್ ಮಲ್ಪುಗ ಈ ತಾಯಿನಿ ಯಾವು ಚಾಂಡ್ ಇಂತಾನೊಂದು ಎಂತ ಪ್ಲೇಟ್ಗೆ ದಿಪ್ಪುಗ ಶೋಕಾಂಡ್ ಗಂಜಿ ದೊಟ್ಟುಗಳು ಎಡ್ಡೆ ಹಾಕೊಂಡು ಮತ್ತು ಮೂಲು ಅನಸು ಪೂರ ಆಯಿ ಬುಕ್ಕ ಕಾಂಡೆಗೆ ತಿಂಡಿಗೆಂದು ಅರಿ ಕಡೆ ರೆಡಿ ಮಲ್ತದ್ದು ಅರಿ ಕಡೆದಿಕ್ಕ ಬಂದು ಐಕ್ ಉರ್ಪೆಲ ಅರಿ ನಮ್ಮ ಕಂಡದ ಅರಿ ಉಂಡತ ಅವೆಂದೆ ತಂದೆ ಒಂಜಿ ಎಲ್ಲೆ ಕಪ್ಪುಡು ಒಂಜಿ ಕಪ್ಪುದು ಅದು ತಂದೆ ಬೊಕ್ಕ ಒಂತೆ ತಾರೆ ತಂದೆ ಅರಿ ನೀರು ಪಾಡ್ದಿತ್ತದ ಐನಿಂಚ ಮಿಕ್ಸಿ ಜಾರ್ ಪಾಡಿ ಇತ್ತೆ ಉರ್ಪೆಲ ಅರಿನ ಪಾಡ್ಗ
ನೆಕ್ ನಾನೊಂಜಿ ಈನ ಸ್ಪೆಷಲ್ ಪಾಡ್ವೆ ಆನೆ ಏನಪ್ಪ ಅಂದ ತೂಲೆ ಇದೆ ನಾನು ಪೂರ ಪಾಡ್ಗನಕ್ ಒಂದೇನ ಗೊತ್ತುಂಡ ಅಲೆ ಮಜ್ಜಿಗೆ ಒಂಜಿ ಗ್ಲಾಸ್ ತಾತ ಮಜ್ಜಿಗೆ ಪಾಡೊಂದುಲ್ಲೆ ತುಲೆ ಒಂಜಿ ಗ್ಲಾಸ್ ತಾತ ನೀರು ಪಾಡೆ ಗ್ರೈಂಡ್ ಮಲ್ಪರ ಮಜ್ಜಿಗೆ ಪಾಡ್ದು ಗ್ರೈಂಡ್ ಮಲ್ತದು ಯಾನು ಬಂದವ್ರ ಗರ ದೀಪೆ ಗುಡ್ ಮಾರ್ನಿಂಗ್ ಮಾತಿರೆಗ್ಲ ಕೋಡೆ ಆರಿ ಗ್ರೈಂಡ್ ಮಲ್ತು ದೀದಿತ್ತೆ ಅತ್ತಲು ಎಂಚಿನ ಆತನ ಪಂದು ತೂಕ ಇಂಚ ಈತ್ ಬಂದ ಬೈತಂಡು ನೆಕ್ಕ್ಯಾನು ಒಂಜಿ ರುಚಿಗೆ ಮುಳಿತ ತುಪ್ಪು ಬೊಕ್ಕ ಒಂಜಿ ಅರ್ಧ ಸ್ಪೂನ್ ದಾತು ಸಕ್ಕರೆ ಪಾಡ್ಯೆ ಅವು ಸ್ಕಿಪ್ ಆಂಡು ಈತ್ ಇಂಚ ಬಂದ ಬೈದಂಡು ತೂವೊಲಿ ಪರಿಮಳ ಆಪುಂಡು ನಾ ದೋಸೆ ಪೂರ ಮಲ್ತಂಡ ಪಂಡ ಊರು ದಾರಿತ್ತನ ಉಪ್ಪು ಪಾಡ್ದಾತನ ಮಂಚ ಶೋಕ್ ಮಲ್ತು ಮಿಕ್ಸ್ ಮಲ್ತದು ದಿವೊನಗ ನೆಕ್ಕೊಂಚೂರು ತಾರೆದೆಣ್ಣೆ ಮೈತೆ ಬಂದೋಗೆ ಐತೆ ಮುಲ್ ತವ ದೀತೆ ತವ ಬೆಚ್ಚಾಂಡು ಲೋ ಫ್ಲೇಮ್ ಉದ್ದೀತು ಒಂಜಿ ದೋಸೆ ಮೈಪುಗ ಅದು ಒಟ್ಟಿಂಚ ಅಗಲ ಮಲ್ತಂಡು ಜಾಸ್ತಿ ತೆಲು ಮಲ್ಪರ ಮಲ್ಪುನ ಬುರ್ಚಿಂದ ನೀತೆಟ್ಟೆ ಮಲ್ತೆ ನೆಕ್ಕೊಂಜಿತ್ತೆ ಮುಚ್ಚಳ ಮುಚ್ಚಿದು ಬೇಯರ ಬುರ್ಕ ಕಲರ್ ಚೇಂಜ್ ಆತಂತಲ್ಲ ದೋಸೆದ ಅಂಡಿಗೆ ಪಲ್ಟಿ ಮಲ್ತು ಪಾಡ್ಗ ಈತ ದಪ್ಪ ಮಲ್ತದೆ ಇಂಚ ಬತ್ತಂಡು ಕಲರ್ ಚೇಂಜ್ ಆತಂತ ಪರಿಮಳ ಬರ್ಪುಂಡು ಮಾತ್ರ ನಾನೊಂಜಿ ಮಲ್ಪುಗ ಇದೆಲ್ಲ ಮುಚ್ಚಳ ಮುಚ್ಚಿದ್ದು ಬೇಯರ ಹುಡ್ಕ ಕಾಂಡದ ತಿಂಡಿ ಇಂಚ ದುಮ್ನಾನೆ ಒಂಜಿ ಅರಿ ಗ್ರೈಂಡ್ ಮಲ್ತದಿ ಇಂಡ ಕಾಂಡೆಗೆ ಸುಲಭ ಆಪುಂಡು ಬೇಗ ಲಕ್ಕದ ಮಲ್ಪರೆ ಆಪುಂಡು ಯಾನಂಚ ಹೆಚ್ಚಿನ ಸತಿ ಇಂಚನೆ ಮಲ್ಪುನ ತಿಂಡಿ ರೆಡಿ ಆಂಡು. ಹಾಯ್ ಹಲೋ ನಮಸ್ತೆ ಮಾತಿರೆಗ್ಲ ಇನ್ನು ಶನಿವಾರ ನಾನಿನ್ನು ಬೇಗ ಮಂತೆಗೆ ಬೇತಾರಿಯ ಶಾಪ್ಗೂ ಚೂರು ಬೇಲೆ ಅರ್ಜೆಂಟ್ ಉಂಡು ಅಂಚ ಬೇಗ ಪೋಡ್ ಬಂದು ಇನ್ನು ಸಾರಿ ಪಾಡ್ತೇನೆ ಸಾರಿ ತುತ್ತದೆ ಬಿದ್ದಾಡ್ತೀನಿ ಬೇಗ ಪೋಡ್ ಬಂದು ಗಂಟೆ ಏನು ಮಾತಾಂಡು ಏನು ಮರೆಕ್ಕೆ ಪೋದಿತ್ತದ ಅವಳು ಹಿಂಗಿದ್ದೆ ಇನ್ನು ಒಂಜಿ ಏನು ಸಂಘದಾಗ್ಲ ಯೂನಿಫಾರ್ಮ್ ಕೊಡ್ತೀರು ಅವು ಒಂಜಿ ಪೊಲ್ಲಾರುಂಡು ಅಂಚ ಪುಲ್ಲುದು ಕುರ್ದವಡಾಗ್ಲಿಗೆ ಎಲ್ಲ ಇನ್ನು ಬೈಯ ಕುರ್ದವಳು ಅಂಚ ಐಕ್ ಬಂದು ಬಿದ್ದಾದೆ ಬೇಗ ಚಹಾ ತಿಂಡಿ ಪೂರ ಆಂಡು ಚಹಾ ತಿಂಡಿ ಆಂಡು ದೋಸೆ ಮಲ್ತಿತ್ತೆ ನಾನು ಪೋಪುನ ಇನ್ನು ಇಂಕ್ಲೆ ನೀರೇ ಬೈಜಿ ನೀರು ಬತ್ತಿತ್ತಂಡ ನೀರು ಬುರ್ ಬತ್ತಿತ್ತು ಒಂಚೂರು ಲೇಟ್ಲಾಪುಂಡು ಇನ್ನು ಪುಣ್ಯಾಗ ಎನ್ನ ಪುಣ್ಯಾಗೆ ನಾನು ನೀರು ಬತ್ತಿಜ್ಜಿ ಅಂಚ ಬಿದ್ದಾಡ್ರ ಆಂಡು ಇದಾಡಿಗೆ ನಾನು ಶಾಪುಡ್ ಬತ್ತೆ ನೀ ಬಯ್ಯ ಮಟ್ಟ ಒಂದೇ ಬೇರ್ಲೆ ಆಂಡ ಎಂಕ್ ಬ್ಲೌಸ್ ತಾನೆ ಯೂನಿಫಾರ್ಮ್ ದಾಕಲ್ನ ಸಂಘ ದಾಕಲ ಯೂನಿಫಾರ್ಮ್ ಪೊಲ್ಲುದ ಅನ್ನಗ ಕತ್ತಲೆ ಆಂಡು ಇನ್ನೊಂದು ಬ್ಲೌಸ್ ರೆಡಿ ಆಂಡು ಎಂತ ಕೊರ್ರಂಡು ನಾನು ಅದೆಲ್ಲ ಉಂಡು ಅದಕ್ಕೆ ಉಕ್ಸು ಪಾಡೋದು ರೆಡಿ ಮಲ್ತೆ
ಉಕ್ಸು ಪೂರ ಪಾಡ್ದು ರೆಡಿ ಆನಾಗ ಕಸ್ಟಮರ್ ಬತ್ತಿರ್ಕೊನಾರ ಯಾನಿ ಲೇಟ್ ಆಂಡು ಪಿದಟ್ನಾಗಲ್ಲ ಕತ್ತಲೆ ನಾನು ಇಲ್ಲಕ್ಕೆ ಪೋನಾಗ ಒಂದೊಂದು ಜನ ಇಲ್ಲೇ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಮಾತ್ರ ಏರ್ಪುರ ವೀಡಿಯೋ ತೂಪರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತದು ತೂಲೇನು ಪನ್ನೊಂದು ಏನು ಎಲ್ಲೇ ವೀಡಿಯೋ ನಿಡಿಗೆ ಎನ್ನು ಮಲ್ತಂದಲ್ಲೇ ಸೊಲ್ಮೇಲು